ಪೂರೆಲ್ಲ ಇನ್ನು ದಾದ ಗೊತ್ತಿನ ಫ್ರೆಂಡ್ಸ್ ಇನ್ನೊಂದು ಸ್ವೀಟ್ ರೆಸಿಪಿ ಮಲ್ಪಗ ಬಂದ ಮಸ್ತ್ ಸೂಪರ್ ಅಪ್ಪುಂಡವ ಈ ರೆಸಿಪಿ. ಏರೆಗ್ಲದೇನು ಇಷ್ಟಪಟ್ಟು ತಿನ್ಪೇರು, ಜೋಕುಲು ಪೂರ ಮಸ್ತ್ ಇಷ್ಟಪಟ್ಟು ತಿನ್ಪೇರು. ದಾದ ಪಂಡ ಕೆಲವರು ಸಕ್ಕರೆ ತಿನ್ನಕ್ಲೆಕ್ಕ ಒಂದು ಬೆಲ್ಲಡು ಒಂಜೇ ಹಿಟ್ಟು ರಡ್ಡ್ ರೀತಿ ಆಯ್ನಂಚಿನ ರೆಸಿಪಿ ಎಂಚ ಮಲ್ಪುನ್ ಪಂದು ನಿಕ್ಲೊಟ್ಟಿಗೆ ಶೇರ್ ಮಂತೊಂದುಲ್ಲೆ ಫ್ರೆಂಡ್ಸ್. ಸಕ್ಕರೆ ಇಷ್ಟಪಡನಕ್ಲೆಗೆ ಬೆಲ್ಲಡು ಮಲ್ತದ್ಲ ತಿನ್ನೋಲಿ ಈ ರೆಸಿಪಿನ. ಅವನ್ ಎಂಚ ಮಲ್ಪುನ್ ಪಂದು ನಿಕ್ಲೊಟ್ಟಿಗೆ ಪಂದೆ. ವಿಡಿಯೋ ಇಷ್ಟನ ಪ್ಲೀಸ್ ಲೈಕ್ ಮನ್ಪಲೆ, ಫಸ್ಟ್ ಟೈಮ್ ಎಣ್ಣೆ ವಿಡಿಯೋ ತಗೊಂಡಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪಲೆ ಫ್ರೆಂಡ್ಸ್. ಬರೀ ಇತ್ತು ಸ್ಟಾರ್ಟ್ ಮಲ್ಪದ ನಮ್ಮ ಎಂಚ ಮಲ್ಪುನ್ ಪಂದು ಈ ರೆಸಿಪಿನ. ಫಸ್ಟಿಗೆ ಮುಲ್ಪಯಾನು 1 ಕಪ್ದಾದ ಮೈದಾದ ಪೊಡಿದೆ ತೊಂದೆ ಬೊಕ ಐಕ್ ರುಚಿಗೆ ತಕ್ಕನಾದ ಉಪ್ಪು ಬೊಕ ನಮ್ಮ ತುಪ್ಪ ಪಾಡೊಂದು 2 ಚಮಚದಾದ ತುಪ್ಪ ಪಾಡೊಂದು ಮಲ್ಪ 2 ಚಮಚದಾದ ತುಪ್ಪ ಪಾಡೊಂದು ಶೋಕು ಮಿಕ್ಸ್ ಮಲ್ತನೋಡು. ತುಪ್ಪ ಇಜ್ಜನ ನಮಕ್ ಎಣ್ಣೆಲ್ಲ ಪಾಡೊನೊಲಿ ಸನ್ಫ್ಲವರ್ ಆಯಿಲ್ ಪೂರ ಪುಣತೆ ಅವೆಲ್ಲ ಪಾಡೊನೊಲಿ. ತುಪ್ಪ ಪಾಡನೆ ಒಂಥರ ಟೇಸ್ಟ್ ಜಾಸ್ತಿ ಆತ ಅಂಚನೆ ತುಪ್ಪ ತೆತ್ತೊಂದಿನಿ ತೆನ್ ಶೋಕು ಮಿಕ್ಸ್ ಮಲ್ತನೋಡು. ಅವರ ಪೂರೆಲ್ಲ ಮಿಕ್ಸ್ ಆನೇಟ ಬೊಕ ಚೂರು ಚೂರೆ ನೀರು ಪಾಡೊಂದು ನಮ್ಮ ಚಪಾತಿ ಹಿಟ್ಟು ಎಂಚ ಮಲ್ಪ ಆ ಹದಕ್ಕೆ ಇದನ್ನು ಮಿಕ್ಸ್ ಮಲ್ತನೋಡು. ಇದು ಚೂರು ಚೂರೆ ನೀರು ಪಾಡೊಂದು ಮಿಕ್ಸ್ ಮಂತೊಂದುಲ್ಲ ಮುಲ್ಪ ಇಂಕ್ಲ ಒಂದುಲ ಆಂಟಿ ಮಲ್ತುನನೆ ರೆಸಿಪಿ ಅವ ಆಂಟಿ ಒಂಜೊಂಜಿ ಬನ್ನ ಒಂಜೊಂಜಿ ರೆಸಿಪಿ ಪಂದು ಕೊರ್ಪೆ ಮನೊಂದುಲ್ಲೆರು ಅಂಚಂದುಲ ಆಂಟಿ ಮಲ್ತಿನ ರೆಸಿಪಿ ನಲ್ಪನೆ ಟ್ರೈ ಮಲ್ತೀನಿ ಈ ರೆಸಿಪಿಲ ಆರೆ ಪಂದು ಕೊರ್ನಿ ಅಂಕಿ ಈ ರೆಸಿಪಿಲ ಮಿಕ್ಸ್ ಮಂತೊಂದುಲ್ಲ. ಚಪಾತಿದ ಉಂಡೆ ಎಂಚ ಬರ್ಪುಂಡು ಆ ಹದಕ್ಕೆ ಮಿಕ್ಸ್ ಮಲ್ತೊಂಡಾಂಡು ಇಂಚ ತಾವನ್ ಬರ್ಪುಂಡೆ ಇಂಚ ಮಿಕ್ಸ್ ಮಲ್ತನೋಡು ಶೋಕಾದು ಇಂಚ ಈ ರೀತಿ ಉಂಡೆ ಬನ್ನೇಟ ಹದ ಮಲ್ತನೋಡು. ಪಕ್ಕದೇನೊಂಜಿ 1/4 ಗಂಟೆ ಅಂಚನೆ ದೀವೊಡು. ಅದನ್ನಾಗ ನಮ್ಮ ಮುಲ್ಪ ತುಪ್ಪ ಬೆಚ್ಚ ಇರದಿತ್ತು ಐಕ್ ದ್ರಾಕ್ಷಿ ಬುಕ್ಕ ಗೋಡಂಬಿನ ಪಾಡ್ದು ಶೋಕು ಬೆಚ್ಚ ಮಲ್ತನೋಡು. ಅವು ಶೋಕು ಬೆಚ್ಚ ಆಯ್ ಬುಕ್ಕ ಬೊಕ್ಕದಾದ ಮಲ್ಪಿನ ಬಂದು ತೂಕ ಇತ್ತು ತುಳಿ ನಮ್ಮ ಮುಲ್ಪ ತಾರೈ ಬುಕ್ಕ ಬೆಲ್ಲದೆ ತೊಂದು ಚೂರ್ಣಗ್ ಬೊಕ ಮುಲ್ಪನಕ್ಕೆ ಗಸಗಸೆ ಬುಕ್ಕ ಎಳ್ಳು ಐನು ಶೋಕು ಬೆಚ್ಚ ಮಲ್ತು ದಿಯೋನೋಡು. ಬೊಕೊಂದು ತಾರೈನ ಶೋಕು ಕೆಂಪಾನೆಡ ಬೆಚ್ಚ ಮಲ್ತೊಂದು ಐಕ್ ಸಕ್ಕರೆಲ್ಲ ಪಾಡನೋಡು. ಬೊಕೊಂದು ರವ ಇದನ್ನೆಲ್ಲ ಶೋಕು ಬೆಚ್ಚ ಮಲ್ತದ ದೇವನೋಡು ಕೆಂಪಾನೇಟ. ಇದೊಂದು ಒಂಜಿ ತಾರೈ ಬುಕ ಬೆಲ್ಲದ ಬೊಕೊಂಜಿ ತಾರೈನ ಬೆಚ್ಚ ಮಂತದ ಸಕ್ಕರೆ ಪಾಡ ಒಂದು ಏಲಕ್ಕಿ ಇತ್ತದಾದ ಮಲ್ಪನ ಪಂಡ ನಮನೆಕ್ ಮಿಕ್ಸ್ ಮಲ್ತನೋಡು ಚೂರ್ಣಗ್. ಫಸ್ಟ್ಗೆ ಏಲಕ್ಕಿನ ಪಾಡನೋಡು ರಡ್ಡೆಗ್ಲ ತಾರೈ ಪಜ್ಜಿ ತಾರೈ ಬೆಲ್ಲಗ್ಲ ಬೆಚ್ಚ ಮಲ್ತಿನ ತಾರೈ ಬುಕ ಸಕ್ಕರೆಗ್ಲ ನಮ್ಮ ಪಾಡೊಂದತ ಗಸಗಸೆ ಸಕ್ಕರೆ ಎಳ್ಳು ರವ ಐನ್ ಪೂರ ಪಾಡೊಂದು ಬುಕ ಮಿಕ್ಸ್ ಮಲ್ತನೋಡು ಶೋಕುಡೆ ತುಪ್ಪ ಪಾಡ್ದು ಶೋಕು ಮಿಕ್ಸ್ ಮಲ್ತೊಂಡು ತಾರ ಈತ್ ಕೆಂಪಾನೆಡ ಶೋಕು ಬೆಚ್ಚ ಮಂತನೋಡು. ಬುಕ ಐಕ್ ಲಾಸ್ಟ್ಗೆ ಸಕ್ಕರೆ ಪಾಡೋಡು. ಈ ಪಾಕ ಇಂಚ ಮಲ್ಪುನೇನೆ ನಮಕ್ ಮಸ್ತ್ ದಿನ ದೀವೊಂದು ತಿನ್ನೋನೊಲಿ. ಬೊಕೊಂಜಿ ಪಜ್ಜಿ ಅತೆ ಪಜ್ಜಿ ತಾರೈ ಬುಕ ಬೆಲ್ಲ ಪಾಡೊಂದತ ಐನ್ ಮಸ್ತ್ ದಿನ ದೀಯರ ಆಪುಜಿ ನಮಕ್ ಅಪಗಪ್ಪಗನೆ ಮಂತೊಂದು ತಿನ್ನೋಡು ಅಂಚ ಒಂದು ಮಸ್ತ್ ಟೇಸ್ಟ್ ಆಪುಂಡು. ರಡ್ಲ ಸ್ವೀಟ್ ಒಂಚೇಲೆಕ ನಮಕ್ ಗೊತ್ತೇ ಆಪುಜಿ ಡಿಫ್ರೆನ್ಸ್ ಪೂರ. ಇದು ಒಂತೆ ಡ್ರೈ ಆಯ್ತು ಒಂತೆ ಪಜ್ಜಿ ಅಂಚ ಜನ ಶೋಕು ತುಪ್ಪ ಪಾಡ್ದು ಮಿಕ್ಸ್ ಮಲ್ತೀವಿ ಒಂದುಲ್ಲ ರಡ್ಡೆಲ್ಲ ಶೋಕು ಮಿಕ್ಸ್ ಮಲ್ತನೋಡು. ಈ ರವ ಎಳ್ಳು ಪೂರ ನಾವು ಪಾಡ್ನೆ ನಮಗೆ ತಿನ್ನಾಗ ಮಸ್ತ್ ಟೇಸ್ಟ್ ಆಪುಂಡು. ಏಲಕ್ಕಿದ ಫ್ಲೇವರ್ ಅವು ಪೂರ ತಿಕ್ಕನಾಗ ತಿನ್ನಾಗ ಮಸ್ತ್ ಟೇಸ್ಟ್ ಆಪುಂಡು ಮಸ್ತ್ ಖುಷಿ ಆಪುಂಡು. ನಮಕೊಂಜಿತ ಅದನ್ನ ಹಬ್ಬ ಪೂರ ಪರ್ಬಲ್ ಪೂರ ಬರ್ಪಾತ ನಾನು ಆ ಪರ್ಬಲಿಗೆ ಪೂರ ಒಂದೊಂದು ಸ್ವೀಟನ್ನು ಮಲ್ತನಲ್ಲ ತಿನ್ನೋನೊಲಿ. ಇದನ್ನು ಶೋಕು ಮಿಕ್ಸ್ ಮಲ್ದೀವನೋಡು. ಫಸ್ಟ್ಗೆ ಶೋಕು ಮಿಕ್ಸ್ ಮಲ್ತೊಂದುಲ್ಲೆರಿತ್ತ ಆಂಟಿ ರಡ್ಡೆಲ್ಲ ಇಂದುಲ ಸೂಪರ್ ಆಪುಂಡಲ್ಲ ಪಜ್ಜಿ ಪಜ್ಜಿಂದಾಲ ಅನಿಸುಜಿ ನಮಕ್ ತಿನ್ನಾಗ ಬೆಲ್ಲದ ಸಕ್ಕರೆ ತಿನ್ನಕ್ಲೆಗ್ ಬೆಲ್ಲ ಅಡ್ಲ ತಿನ್ನದು ತಿನ್ನೋ ಮನ್ಪೊಲಿಂದ ಬಂದು ಇಂಚ ರಡ್ಡೆ ಶೋಕು ಮಿಕ್ಸ್ ಮಲ್ತೊಂಡಾಂಡು ಬೊಕ್ಕದಾದ ಪಂಡ ನಮ್ಮ ಅಲ್ಪ ಈ ಹಿಟ್ಟಿಗಿತ್ತ ಶೋಕು ನಾದನೋಡು 1/4 ಗಂಟೆ ಆತಂಡು ಅಂಡ್ಲವ್ರ ಇಂಚ ಶೋಕು ಮಲ್ತನೋಡು ದಯ ಪಂಡ ಮಸ್ತ್ ಸಾಫ್ಟ್ ಆಪುಂಡಪ್ಪಾಗ ನಮಕ್ ಉಂಡೆನ ಇಂಚ ನಮ್ಮ ನಾದೊನ್ನದವು ಸಾಫ್ಟ್ ಆಪ್ನಿ ಇಂಚ ಮಲ್ತು ಇತ್ತೆ ನಮ್ಮ ಚಪಾತಿ ಹಿಟ್ಟು ಎಂಚ ಉಂಡೆ ಮಲ್ತೊನ್ನುವ ಚಪಾತಿಗೆ ಆ ಹದಕ್ಕೆ ಉಂಡೆನ ಮಲ್ತನೋಡು.
ಮಲ್ಲ ಬೋಡು ಪಂದಿಜ್ಜಿ ತಲೆ ಉಂಡೆ ಸಾಧಾರಣ ಒಂಚು ಮೀಡಿಯಂ ಸೈಜ್ ಇತ್ತುಂಡೆ ಯಾವಡು ತುಲೆ ಈ ಸೈಜ್ ಒಂದು ಚೂರು ಮಲ್ಲನೆ ಅದಿತ್ತು ಬಕ್ಕ ಎಂಕ ಚೂರು ಇಲ್ಲಿ ಮಲ್ತೊಂಡು ಉಂಡೇನು ಅಂಚ ಆ ಹದಕ್ಕೆ ಮಲ್ತೊಂಡೆ ಉಂಡು ಪಂಡ ನಮಕ್ ಮಸ್ತ್ ಚಪಾತಿ ದಾತದಲ ಮಲ್ಲ ಲಾಟೋಣಿ ಅದಿಜ್ಜಿ ಒಂಚೂರು ಎಲ್ಲಿನೇ ಲಾಟೋಣಿ ಪೂರಿದ ಹದಕ್ಕೆ ಲಾಟೊಂಡ್ರೆ ಅಂಚ ಇತ್ತು ನಮಕ್ ಉಂಡೆ ಪೂರ ರೆಡಿ ಆನಿಲ್ಲ ಉಂಡೆ ಪೂರ ಮಲ್ದಿ ಉಂಡ ಬುಕನೆಕ್ಕಿತ್ತೆ ದ್ರಾಕ್ಷಿ ಗೋಡಂಬಿ ಬೆಚ್ಚ ಮಲ್ದಿ ಒಂದಿತ್ತ ಐನು ಪಾಡು ನೋಡಿ ಚೂರ್ನಾಗ ಪಾಡ್ದು ಅವರ ಮಿಕ್ಸ್ ಮಲ್ತ ನೋಡು ಇತ್ತು ತುಳಿದ ನಿಂಚ ಉಂಡೆನ ಲಾಟ ಉಂಡಾಂಡು ಇಕದಲ್ಲ ಮೈದದ ಪೊಡಿ ಪಾಡ್ದಲ್ಲ ಲಾಟ ನೋಡಿ ಪಂದಿಜ್ಜಿದ ಐಪಂಡ ಮಸ್ತ್ ಸಾಫ್ಟ್ ಆದ ಪುಣ್ಣಮ ಐಕ್ ತುಪ್ಪ ಒಂದು ಪೂರ ಪಾಡ್ದು 1/4 ಗಂಟೆ ದೀದುಪ್ಪತ್ತ ಅಂಚಾದು ತುಳಿತೆ ಒಂಜಿ ಪೂರಿದ ಹದಕ್ಕದನ್ನು ಲಾಟ ಉಂಡಾಂಡು ಅಂಚ ಉಂಡೆ ಮಸ್ತ್ ಮಲ್ಲ ಬೋಡು ಪಂದಿಜ್ಜಿ ಮೀಡಿಯಂ ಸೈಜ್ಡ್ ಇತ್ತುಂಡೆ ಯಾವುದು ತುಲೆ ಇತ್ತು ಈ ಸೈಜ್ಗೆ ನಮ್ಮ ಲಾಟ ಉಂಡಾಂಡು ಅಂಚ ಶೇಪ್ ಪೂರದಲ್ಲ ಬೋಡು ಪಂದಿಜ್ಜಿ ಅಂಡ ರೌಂಡ್ ಆನ ನಮಕ್ ಅವು ಚೂರ್ಣ ದೀರ್ದು ಮಡಿಪನಾಗ ಸುಲಭ ಆಪುಂಡು ಪಂದು ಇತ್ತೆ ನೆಕ್ಕ್ ಈ ಸೈಜ್ಗೆ ಆದ ನೆಕ್ಕ್ ಚೂರ್ಣನ ನಮ್ಮ ಪಾಡ ನೋಡು ಇತ್ತೆ ನಮ್ಮ ಬೆಚ್ಚ ಮಲ್ತೊನ್ನ ತಾರೈ ಬೊಕ ಸಕ್ಕರೆದ ಚೂರ್ಣ ಉಂಡತ ಅವೇನು ಪಾಡೊಂದುಲ್ಲ ಫಸ್ಟ್ಗೆ ಪಾಡ್ದು ಇಂಚ ಒಂದಿಂಚ ಪಾಡ್ದು ಬೊಕ ಇಂಚ ಮಡಿತ ನೋಡು ಇಂಚ ಶೋಕು ಮಡಿತ ನೋಡು ಮಡಿತೊಂದು ಇಂಚ ಮಲ್ತ ನೋಡು ದಾಯ ಪಂಡ ಅವು ಇಚ್ಚಿನ ಎಣ್ಣೆ ಪಾಡ್ನ ಬುಡುಪುಂಡತ ಐಕ್ ಬಕಾಯಿನ ಇಂಚ ಮಡಿತೊಂಡ ಅಂಡು ಮಸ್ತ್ ಸುಲಭ ಉಂಡು ಮನ್ಪೆರ್ಲ ಮಸ್ತ್ ಟೇಸ್ಟ್ ಆದ ಉಪ್ಪುಂಡ್ಲ ದಾಲ ಅವು ಎಣ್ಣೆ ಪಾಡ್ನ ಬುಡುಪುಜಿ ದಾಲ ಆಪುಜಿ ಇತ್ತೆ ಕುಡೊಂಜಿ ಒಂದು ಲಾಟ ಒಂದಿಲ್ಲ ಚಪಾತಿದ ಮನೆಟ ಪೂರಿದ ಹದಕ್ಕೆ ನಕ್ಕಿತ್ತೆ ನಮ್ಮ ಪಜ್ಜಿ ತಾರೈ ಬೊಕ ಎಳ್ಳುದ ಮಿಶ್ರಣ ಉಂಡತ ಚೂರ್ಣ ಐನು ಪಾಡುನ್ನಿ ಅವೇನು ಒಂಜೊಂಜಿ ತೋಜೆ ಪೂರೆಲ್ಲ ತೋಜೆ ಒಂದು ಅದೇ ಪಂಡ ಇತ್ತೆ ನೆಕ್ಕ್ ಪಜ್ಜಿ ತಾರೈದೊಂದು ಪಾಡೊಂದಿಲ್ಲ ನಿಂಗ್ಲ 2-3 ಜನ ಸೇರಿದು ಮಲ್ತೀನಿ ಅವ ಒಂಜಿ ಆಂಟಿ ಆನ್ ಬೊಕ್ಕ ಒಂಜಿ ಪ್ರಜ್ಞಾ ಸೇರಿದು ಮಲ್ತೀನಿ ತಿಳಿತೆ ಪಜ್ಜಿ ತಾರೈದ ಇಂಚ ಮಡಿತೊಂಡ ಅಂಡ್ ಸುಲಭ ಉಂಡು ದಾಲ ಮಲ್ಲ ಕಷ್ಟ ದಾಲ ಇಜ್ಜಿ ಸುಲಭ ಆಪುಂಡು ಇಂಚ ಮಲ್ತದ ಬೊಕೈನ್ ಮಡಿತೊನ್ನಿ ಇಂಚರ ಒತ್ತೊಂದು ಮಡಿತೆ ಪೂರ ಮಲ್ತ ದೀವೊಂಡ ಬೊಕ ನಮ್ಮ ಎಣ್ಣೆಲ್ಲ ಬೆಚ್ಚಾರ ದೀದಿತ್ತ ಎಣ್ಣೆ ಬೆಚ್ಚಾದ ಮೀಡಿಯಂ ಫ್ಲೇಮ್ ಉಡೆ ದೀವೊಡು ಫಾಸ್ಟ್ ದೀಯರೆ ಪಲ್ಲಿ ದಯಪಂಡ ಒರಣ್ಣೆ ಪಾಡ್ನಾಗ ಅವು ಕರೆಂಚಿದು ಪೋಪುನು ಐಕೋಸ್ಕರ ಮೀಡಿಯಂ ಫ್ಲೇಮ್ ಉಡದಿದ್ದು ಶೋಕಾದ ಇಂಚ ಪಾಡು ನೋಡ್ತಲೆ ಒಂದು 3-4 ಪಾಡುಂಡ ಫಸ್ಟ್ ಗಾತೆ ಇತ್ತುದಳು ಒಂದು ಸೈಡ್ ಶೋ ಕಾಯಿ ಒಂದುಂಡು ಒಂದು ಸೈಡ್ ಫುಲ್ ಇತ್ತು ಚೂರು ಕಾಯಿ ಉಂಡು ಒಂದು ಸೈಡ್ ಕುಳೊಂದು ಸೈಡ್ಗೆ ಇತ್ತೆ ಟರ್ನ್ ಮಂತೊಂದುಲ್ಲ ಪಂಡ ಎಣ್ಣೆ ಒರಣ್ಣೆ ಕಾಯಿನಾಗ ಒರಣ್ಣೆ ಕರೆಂಚುಂಡತ ಅವನಪ್ಪಗ ನಮ್ಗೆ ಇದೇ ಮಾತು ಉಲೈದಾಲ ಬೇಯುಡು ಪಂದಿಜ್ಜಿ ಅಂಡ ಪಿದೇ ಒಂದು ಶೋಕ್ ಚೂರು ಬೇಯುಡತ ಅಂಚ ತುಳೈತೆ ಶೋ ಕಾಯಿ ಒಂದುಂಡು ಒಂಜಿ ಬ್ರೌನ್ ಕಲರ್ ಬಂದಿಟ ಶೋಕ್ ಮಿಕ್ಸ್ ಕಾಯಿ ಪೋನು ಉಪ್ಪುಡು ಮಗು ಉಪ್ಪುಡು ತುಲೆ ಕಲರ್ ಚೇಂಜ್ ಆವೊಂದುಂಡಿತ್ತೆ ಇತ್ತೆ ಕಲರ್ ಫುಲ್ ಚೇಂಜ್ ಆವೊಂದು ಬರ್ಪುಂಡು ಆದ್ಮೇಲೆ ನಮ್ಮದನ್ನು ಫ್ರೈ ಮಾಡ್ತಾ ನೋಡು ತುಲೆ ಈ ಕಲರ್ ಬನ್ನಾಗ ದೆಂದೆತ್ತೊಂಡ ಅಂಡ್ ಈ ಕಲರ್ ಬನ್ನಾಗ ಇದೊಂದು ಆಂಡ್ ದೆನ್ನ ಎಂಕ್ಲ ದೆತ್ತೊಂದಿಲ್ಲ ಅವು ರಡ್ಲ ಒಟ್ಟಿಗೆ ಎಂಕ್ಲ ಫ್ರೈ ಮಲ್ತಾ ಪಂಡ ಪಜ್ಜಿ ತಾರೈ ಬೆಲ್ಲ ತಾರೈದಲ್ಲ ಬೊಕೊಂಜಿ ಸಕ್ಕರೆ ತಾರೈದಲ್ಲ ಒಟ್ಟಿಗೆ ಫ್ರೈ ಮಲ್ತಾ ಒಂಚ ಡಿಫ್ರೆನ್ಸ್ ತೋಜನ ಒಟ್ಟಿಗೆ ಉಂಡವು ತೋರತ್ತ ಆಂಡ್ ಇತ್ತೆ ಕುಡೋರತ್ತ ಪಾಡೊಂದಿಲ್ಲ ಅವಳ ಫಸ್ಟ್ಗೆ ತಾರೈ ಸಕ್ಕರೆ ಬುಕ್ಕ ತಾರೈದ ಪಾಡೊಂದಿ ಬಕ್ಕಂದು ಬೆಲ್ಲ ತಾರೈದ ಸೆಕೆಂಡ್ ಟೈಮ್ ಪಾಡೊಂದಿ ಅಂಚದು ಮಿಕ್ಸ್ ಆದನು ಓಪಂದು ಕನ್ಫ್ಯೂಷನ್ ಇತ್ತು ಅಂಚ ಇತ್ತು ತುಲೆಂದು ಶೋಕ್ ಅದು ಆಂಡ್ ತುಲೆ ಇಂಚ ಎಣ್ಣೆ ಚೂರು ಕಡಿಮೆ ಇತ್ತು ಇಂಚ ಪಾಡ್ನ ಪೂರಿ ಶೋಕ್ ಉಬ್ಬುನ್ ಬಂದು ಶೋಕ್ ಉಬ್ಬುಣ ಇಂಚ ಎಣ್ಣೆಗೆ ರಟ್ಟಿ ಸವನಿಡು ಶೋಕ್ ಉಬ್ಬುಂಡು ಇತ್ತು ತುಲೆ ನಿಕ್ ಇತ್ತೆಂದು ಪೂರ ರೆಡಿ ಆಂಡ್ ಎಂಕ್ಲ ಪೂರ ದೆತ್ತು ದೀವೊಂಡ ಪೂರ ರೆಡಿ ಆಯ್ಬೇಕ ತುಲೆ ದೆತ್ತು ದೀವೊಂಡ ಬಾರಿ ಸೂಪರ್ ಆದ ಬತ್ತಿತ್ತು ನಿಕ್ಲೂರ ಟ್ರೈ ಮನ್ಪುಲೆ ಫ್ರೆಂಡ್ಸ್ ಇಂಚ ಸುಲಭವಾಯಿನ ಒಂಜಿ ರೆಸಿಪಿನ ದಾದಾನ್ಲ ಇಲ್ಲಲ ಫಂಕ್ಷನ್ ಪುನ ಇತ್ತನ ಪೂಜೆ ಪೂರ ಇತ್ತನ ಸ್ವೀಟ್ ಬೋಡತ
ಅದಕ್ಕೋಸ್ಕರ ಈ ಸ್ವೀಟ್ನ ಹೊರ ನಿಖಲ್ ಟ್ರೈ ಮನ್ಪ್ಲೆ ಫ್ರೆಂಡ್ಸ್. वीडियो इष्टान प्लीज़ लाइक मनपले अंचने फर्स्ट टाइम इन वीडियो तो वंदुलरना प्लीज़ सब्सक्राइब मनपले फ्रेंड्स फैमिली पूरे नोटिಗೆಲ್ಲ शेयर मनपले फ्रेंड्स. बाय बाय, थैंक यू फॉर वाचिंग.